ಆಯ್ತು ಏತು ಸಾವಿರ ಪಂಡ ಮಾತ ದೇವರೇ ಗೊತ್ತು ಆದಿ ಮಧ್ಯಾದಹೀನಾಯ ನಿರ್ಗುಣಾಯ ಗುಣಾತ್ಮನೇ ಜೋಕೆ ಒಂದು ಎಡ್ಡೆ ಗುಣ ಬರೋಣ ಬಾಲಿನ ಎಲ್ಲಿ ಮಲ್ಲೆ ಮಾಡು ಸಾಂಗ್ ಆ ಬಾಲೆ ಮಲ್ಲೆ ದಾನೆ ಗುಣ ಬರ್ಪುಜಿ ನಗ ಎಲ್ಲಿ ನಮ್ಮ ದಾನೆ ಬಳಿ ರಡ್ಡು ಬೆತ್ತಡು ಕೊಡ್ದು ನೋತು ದಾನ ಪಾತ್ರೆ ಹಾಕ್ತಿದ್ರು ಮಲ್ಲಾನ ದಾನೆ ಪುಣ ನಂಗೆ ನಂಗೆ ನೋಬರ ಆಪಣ ನೋತು ಇತ್ತದ ಕಾಲ ಜೋಕೆ ಮತ್ತು ನೋತು ತಿರುಗಲ ನಂಗೆ ರಡ್ಡು ದಂಡೆ ಕೊಡು ನೀ ಕೊಂಜು ಬರ ಆಪಣ ಯಾನಿಗೆ ರಡ್ಡು ಕೊರ್ಬೆ ಆಯ್ತಿದ್ರು ನಗ ಆ ಬಾಲೆಗೊಂದು ಗುಣ ಕೊರ್ಲೆ ಬಂದು ಕೈ ಮುಗಿಯಂತ ಆ ಬಾಲೆಗೊಂದು ಎಡ್ಡೆ ಗುಣ ಕೊರ್ಪುಣ ಸ್ವಾಮಿಯೇ ನಮಸ್ಕಾರ ಅಕೇರಿ ಒಂಜಿ ಪಾತ್ರೆ ಪೂರ ವರ್ಣನೆ ಕೊಡುವಂತ ಒಂದರಿಗೆ ಭಕ್ತಾನ ಮಾರ್ತಿನಾಶಿನಿ ಮನುಷ್ಯರ ದಾನೆ ಪುಂಡು ದುಡ್ಡಿಪ್ಪುಂಡು ಹೊರ್ಲಿಪ್ಪುಂಡು ಅಧಿಕಾರ ಇಪ್ಪುಂಡು ಇನ್ಫ್ಲುಯೆನ್ಸ್ ಪೂರ ಇಪ್ಪನ ದಾನೆ ಪುಂಡು ಆ ಪಣ್ಣ ಪಾತ್ರೆ ಪೂರ ನಾಡ ದಾನೆ ಮಗ ಅಪನ ದಾನೆ ಪುಂಡು ಆ ಗೇರ್ಲ ಕೊಡ್ತೀವಿ ಏನು ಮನುಷ್ಯಗೆ ಸುಖಟಿಪ್ಪನಗ ಸಂಪತ್ತಿಪ್ಪನಂಗೆ ದಾನೆ ಪುಂಡು ಗೇರ್ಲ ಕೊಡ್ತೀವಿ ನಮ್ಮ ನಮಾದಿ ಓಲ ನಡೆದೊಂದು ಮಣ್ಣು ದಾನೆ ಪುಂಡು ಕೈತುಲ ನೀ ದೇವಸ್ಥಾನ ಇತ್ತು ಆಸ್ಪತ್ರೆ ಇತ್ತು ನಂಗೆ ಕೊಡ ನಂಗೆ ಕೊಡ್ತೀವಿ ನಮ್ಮ ನಮಾದಿ ನಂಗೆ ಕುಸೋದಿತ್ತ ನಮ್ಮ ಗೋಪೂಜೆ ಮನುಷ್ಯಗೆ ಕಷ್ಟ ಸುಖ ಲಾಭ ನಷ್ಟ ಯಾಪ ವಾರಿತಿನ ಮಾತ್ರ ಬರ್ಕೊಂಡು ಬೈರ ಅಸಾಧ್ಯ ನಾನು ಸಂಪತ್ತು ಬರೀಪನ ಪುಂಡು ಏಳು ಎಂಚದಲ್ಲ ಸಮಸ್ಯೆ ಇಲ್ಲ ಎಂಚದಲ್ಲ ಕೊರತೆ ಇಲ್ಲ ಎಂಚ ಇಂಚೇನಲ್ಲ ಅಗತ್ಯ ರಜೆ ಬಂದಾಳ ಅಂತೇರಿ ಆ ನಾದಿ ಮಾತು ಇಟ್ಕೊಳ್ತೀನಿ ಬೇರೆ ಮಾಡ ಮನುಷ್ಯನ ಗ್ರಾಚಾರ ನಮ್ಮ ಪೂರ ಕಲ್ಯಾಣ ಇಂಚಿನ ಗ್ರಾಚಾರ ಮಾರ ಪೂರ ಪೂರ ಇಂಚಿನ ಸಂಪಾದಿಸಿದ ಪೂರ ಕಲ್ಯಾಣ ಪೂರ ಲಾಸ್ ಮಾರ ಮುರನ್ ಅದನ್ನ ಪಂಡಿಯರು ಬಂದು ಮಲ್ಲ ಬಿಸ್ನೆಸ್ ಕೈ ಮಾಡಿ ಪೂರ ಲಾಸ್ ಪೂರ ದಾಲೇಜು ಮುರನ್ ಬಿಟ್ಟು ಸಂಪಾದಿತ್ತು ಪೂರ ಕಲೆ ಅಂದಾಂಡು ನನಗೆ ಇರು ಭಕ್ತಾನ ಮಾರ್ಜಿನಾಶನ ದೇವರೇ ಏರ್ ಕೈ ಬಿಡ ದುಂಬುದ ಪಾತ್ರ ಏರ್ ಕೈ ಬಿಡಲ್ಲ ದೈವ ದೇವರ ಕೈ ಬಿಡೋದು ಪೂರ ಅಕ್ಕೇರಿ ಮಿತಿ ಏನು ನಮಗೆ ಬಾರಬಾಡಿ ದೈವ ದೇವರ ಮನುಷ್ಯರಿಗೆ ನಮ್ಮ ಕಲ್ತದ ನಮ್ಮ ಕಲ್ತನ ಮಲ ಮಲ ಡಾಕ್ಟರ್ನಗಳು ಮಾತ್ರ ಇರುತ್ತೆ ಮಾತು ಕಲ್ತನ ವೈದ್ಯನಾಗ ಬಂದಿದ್ದಾನೆ ಮಗ ನಮ್ಮ ಮಲ್ಪುಣ ಪೂರ ಇಂಚಿನ ಪ್ರಯತ್ನ ಉಂಟು ಎಂತಲೂ ಅಂತಾರೆ ನನಗೆ ದಾನ ಇತ್ತಲ್ಲ ಮಿತ್ತಿತ್ತನಾರ ಮಿತ್ತಿನకు ದಾನ ಮಾಡಿ ಭಾರಬಾಡಿ ಆ ಮಿತ್ತಿತ್ತನ ದೇವರ ಕಣ್ಣುಗುಲ ಹಿಡ್ದಂಡ ಜಿತ್ತಿತ್ತನಾರ ಕಣ್ಣುಗುಲ ಬೇರೆ ಕೊಲ್ಲ ಮಿನಿ ಮಿತ್ತಿತ್ತನಾರ ಕಣ್ಣುಗುಲ ಹಿಡಿದ್ರೆ ಬಗ್ಗೆ ಜಿತ್ತಿತ್ತನೇ ಕಣ್ಣುಂಚಿದೇ ಬೋಡ ಅಂತ ಅಕೇರಿ ನಂಗೆ ಏರ್ಬೋಡನಿ ದೈವ ದೇವರು ಮಗ ಅಕೇರಿ ದೇವ ಭಕ್ತಾನ ಮಾಡಿ ದೇವರೇ ನನ್ನ ಕಷ್ಟ ನೀರೇ ಪರಿಹಾರ ಅಂತಲೇ ಬಂದು ಸಾಷ್ಟಾಂಗ ನಮಸ್ಕಾರ ಬಂದು ಕಣ್ಣ ನೀರು ಮಾಡಿ ಆ ದೇವರ ಶರಣ ಏನು ನನ್ನ ಕಷ್ಟ ನಮ್ಮ ಪರಿಹಾರ ಸ್ವಾಮಿಯೇ ನಮಸ್ಕಾರ ಅಂತೀರಿ ಸಾಷ್ಟಾಂಗ ನಮಸ್ಕಾರ ಅಂತ ಬಿಟ್ಟಿದ್ದಾನೆ ನಾರದಿರು ಬಂದುಬಿಟ್ಟು ಮಹಾವಿಷ್ಣುವರು ಬಹಳ ಸಂತೋಷ ಮಗ ಯಾಪಲ ಎನ್ನ ಲೋಕ ವರ್ಪ ಬನ್ನ ಜನ ಕಾಲಿ ನಾರಾಯಣ ನಾರಾಯಣ ಏನ ಪುದಾರ ಮಾತ್ರ ಅವನು ಬಟ್ಟಿದ ಮಗ ಇನಿದಾರ ಮಂತ್ರದಲ್ಲ ಏನೋ ಬಹಳ ವರ್ಣನೆ ಮಂತ್ರದಲ್ಲ ವರ್ಣನೆ ಮಂತ್ರ ನಿನ್ನ ಮನಸ್ಸಲ್ಲಿ ದಾದನಾ ಒಂದು ಕೇಳುಡು ಮಗ ಇಂಚಿನ ನಿನ್ನ ಮನಸ್ಸು ಕೇಳಲ್ಲ ಸರಿಯಾದ ಉತ್ತರ ಇಂಚಿನ ಮಾಡ ಐದೇ ಅನ್ನಕ್ಕೆ ಕೊರಟ ಬಂದು ಬಿಟ್ಟಿದ್ದಾನೆ ಈ ಪಳ್ಳಕನೆ ಲೋಕ ತಿರುಗೊಂದು ಭಯ ಲೋಕ ತಿರುಗೊಂದು ಮನ ದಾಂಡಿ ಆ ಮರ್ತ್ಯ ಲೋಕ ಭೂಲೋಕ ಮಾತ ಪೋಣ ದಾನಂಡಿ ಜನಕುಲು ಮಾತ ನಾನಾ ಕಷ್ಟ ಹಿಡಿತೀರ ಅಂತ ಮಗ ಅಕುಲ ಕಷ್ಟ ಪರಿಹಾರ ಸುಲಾಭ ಸಾಧ್ಯ ನನ್ನ ಪರಿಹಾರ ಅಸಾಧ್ಯ ಆಗ್ತದೆ ಮಗ ಜನಕುಲು ಮಾತ ಇರೇನೇ ನಮ್ಮ ಒಂದು ಮಗ ಇರೇ ದಾದವನ ಸುಲಾಭ ಸಾಧಿ ಬಲ್ಲಿ ಪಂಡಿಬೆಟ್ಟಿಗೆ ನಮ್ಮ ಮಹರ್ಷಿಯರು ಬಹಳ ಸಂತೋಷ ಮಗ ಈ ಪಣ್ಣ ಪ್ರಕಾರ ನಿನ್ನ ಕರ್ತವ್ಯ ಅಂತ ಮಗ ಕರ್ತವ್ಯ ಮಂದಿರದಾನೆ ಅಂತ ನಿಕ್ಕು ಬೋಡೋದಕ್ಕೆ ಎಣ್ಣೆತ್ತು ಲೋಕಡಿತ ಜನಕುಲ ಕಷ್ಟ ಪರಿಹಾರ ಬೋಡನ್ನು ಸುಲಾಭ ಸಾಧಿಗೆ ಅಂತ ಮಗ ಪಣ್ಣ ಕೇಂದ್ರ ಎನ್ನನೇ ಒಂದು ಪುದಾರ್ಥ ವೃತ ಉಂಡು ಐದು ತಲೆಗೋಡು ಜನಕ್ಕೆ ಮನ್ಪರ ಬಲ್ಲ ಅತನ ಕಷ್ಟ ಪೂರ ಪರಿಹಾರ ಅಂತ ಆ ದೇವರಿಗೆ ನಾರದಿಗೆ ಬಹಳ ಸಂತೋಷ ಅಂತ ಹೇಳಿದಾಗ ಈನ ಪುದರ್ ಇಂಚಿನ ಇದು ಆ ರೀತಿಯ ಪುದರ್ ಉಂಟು ಇದು ಸಾವಿರ ಪುದರ್ ಉಂಟು ಕೇಶವ ನಾರಾಯಣ ಮಾಧವ ಗೋವಿಂದ ಪರಶುರಾಮ ಮಾತ ಪುದರ್ನ ಉಂಟು ತಾಯಿ ನಾರಾಯಣ ನಾಲ್ಕು ಅಕ್ಷರನ ದುಂಬುದಿದೆ ಪೂಜೆ ಮಲ್ಪರಬಲ್ಲ ಆ ಪೂಜೆ ಮಲ್ಪರದಾನೆ ಹಾಕೊಂಡು ನನ್ನ ಮಾಟಲ ಕಷ್ಟನ ಪರಿಹಾರ ಮತ್ತೆ ಇಪ್ಪ ನಾರಾಯಣನೇ ಪೂಜಾರ ದೇವರು ದೇವರ ಮಾತು ಬೆದ್ದ ಬೆದ್ದ ಪೂಜಾರಿ ಇಪ್ಪನದಾನೆ ಹಾಕೊಂಡು ಆ ಪೂಜಾರ ಬದಲು ಈ ಪೂಜಾರ ದೇವರ ಪೂಜೆ ಆ ಪೂಜೆ ಮಗ ಆ ನಾಲ್ಕು ಬೀಜಾಕ್ಷರ ಮನುಷ್ಯರ ನಾಲ್ೆರಡು ಬತ್ತನ ಹಾಕೊಂಡು ನಮ್ಮ ನಾಲ್ೆರಡು ಮೇಲೆ ನಮ್ಮ ದಾದಾಂಡ ಗೊಚ್ಚಾದ ಮೇಲೆ ದಾದಾಂಡ ಪಾತ್ರರಲ್ಲೂ ಬತ್ತಿಂದಾಂಡ ಅದಕ್ಕೆ ಪಾಪ ಪರಿಹಾರ ಅಂದಾಗ ದೇವರ ಕೊಡುಗೆ ನಾರಾಯಣ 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 ನೂತ ಎಲ್ಮ ಸಲ ಬಣ್ಣದಾನೆ ಹಾಕೊಂಡು ನಮ್ಮ ಮಂತ್ರ ನಮ್ಮ ದಾದಾಣ ನಮ್ಮ ನಾಲ್ಯಾಡಿ ಮೇಲೆ ದಾದಾಣ ಗೊತ್ತಿಜ್ಜದ ದಾದಾಣ ಮಂತ್ರ ಪಾಪಲಿತ್ರ ದಾನೆ ಹಾಕೊಂಡು ಮಾತ ಪರಿಹಾರ ಅದಕ್ಕೆ ಮಾತು ಬಡದ ಅಂತೇಳಿ ತುಂಬುದಾಕಲೆ ಮಾತ ದೇವರ ಪುದಾರ ದಿನ ಅಂದಾನೆ ಬೇರೆ ಜೋಕಲಿ ಹೊಡೆ ಪುಂಜೋಲೆ ಮಾತ ದಾನೆ ಹಾಕೊಂಡು ದೇವರ ಪುದಾರ ದೀಪಣಿ ಕೇಶವ ನಾರಾಯಣ ಗೋವಿಂದ ಪರಶುರಾಮ ಲಕ್ಷ್ಮೀನಾರಾಯಣ ವೆಂಕಟರಮಣ ಪೂರ ದಯ ಮಗ ಅಕಲಕಲ ಮಾತ ಪುದಾರ್ಲೆತ್ರ ದಾನೆ ಹಾಕೊಂಡು ಮಗ ದೇವರ ಪುದರ್ಲೆತ್ರ ಕಾಪಾಡು ದೇವರ ಪುದರ್ಲೆತ್ರ ದಾನೆ ಹಾಕೊಂಡು ನಮ್ಮ ನಾರಾಯಣ ನಮ್ಮ ದಾದಾಣ ಗೊಚ್ಚಾದ ನಮ್ಮ ದಾದಾಣ ಪಾತ್ರೆಲ್ಲ ಮಾತ ಬತಿದಿತ್ತಿನಾಡ ಐಕ ಮಾತ ಪಾಪ ಹರಿಹಾರ ದಾನೆ ಹಾಕೊಂಡು ಅಚ್ಚಿನ ಮಾತು ಪುದರ ದೀಪಣಿ ಮಗ ಇತ್ತ ಮಾತು ದಾನ ಬೆರೀತ ದೇವರ ಪುದರ್ ಏರು ದೀಪಣಿ ದೇವರೇ ಮಾತ್ರ ದೀಪ ಇತ್ತ ಮಾತ ಜೋಕುಲೆ ಮಾತ ದೇವರ ಪುದರ್ ದೀಪರ ಈ ಪೂಜೆ ಮಗ ಆ ಮಲಮಲ್ಲ ಪೂಜೆ ಲಕ್ಷ್ಮೀನಾರಾಯಣ ವೆಂಕಟರಮಣ ಶಂಕರನಾರಾಯಣ ಮಾತ ಉಂಡ ನಾವು ಮಲಮಲ್ಲ ಪೂಜಾರ ಮಾತ ದುಂಬುದಾಗಲಿ ಕಾಡು ಇಪ್ಪದಾಗಲಿ ದಾನೆ ಅಂತೀರಿ ಒಂದು ಇಲ್ಲೇ ಪೂಜಾರ ಅವಳು ಕೊಲ್ಲುದು ಪೂಜಾರ ಅಂತೀರಿ ಆಜಕ್ಷರ ಕೊಡು ಅದು ಒಂದು ಐದು ಅಕ್ಷರದ ಪೂಜಾರ ಬರ್ತದೆ ಅವಲಂಚೂರು ಕಷ್ಟ ಆಪಣ ಮಾರೆ ಓದರ ಬಂಗ ಆಪಣ ಬಂಗ ಅಂತೇಳಿ ನಾಲ್ಕು ಅಕ್ಷರದ ಪೂಜಾರ ದೀರ ಅವಳು ಕಷ್ಟ ಆಪಣ ಮಾರೆ ಅಂತೇಳಿ 5 ಲಕ್ಷ ಕಮ್ಮಿ ಇದಾವೆ ಮೂರು ಅಕ್ಷರದ ಪೂಜಾರ ದೀಕ ಅವಳ ಮೂರು ಅಕ್ಷರದ ಪೂಜಾರ ದೀರ ಅವಳು ನನ್ನ ಬಂಗ ಆಪಣ ಮಾರೆ ಪಡೆದ ಎರಡು ಅಕ್ಷರ ಪೂಜಾರ ದೀರ ಸುಲಭ ಅಂತೀರ ಅಂತ ಮಗ ಇತ್ತ ಮಾದ ಜೋಕುಲ ದಾನ ಅಂತ ಎರಡು ಅಕ್ಷರ ಪೂಜಾರ ದೀಪ ಏನು ಸುಲಭ ಲೆಕ್ಕರ ಅಂತ ಮಗ ಐದು ದಾನ ಹಾಕೊಂಡು ಮಗ ಎರಡು ಅಕ್ಷರ ದಾನ ಪೂಜೆ ಪೂಜೆ ಪೂರ್ಣ ಪೂಜಾರ ಆಮೇಲೆ ಅಮ್ಮನ ಪೂಜಾರ ಅವಡಿ ಆಮೇಲೆ ಅಪ್ಪನ ಪೂಜಾರ ಅಂತ ರಡ್ಡು ಜನಕ್ಕೆ ಪೂಜಾರ ಹೊಂದಾಣಿಕೆ ಅದು ಆ ಎರಡು ಅಕ್ಷರದ ಪೂಜಾರ ದೀಪನಿ ಅವಳು ನಾನ ಕಷ್ಟ ಯಾರೇ ರಡ್ಡಕ್ಷರ ಪುದರ್ ಏರ್ ಮಾರಲೆ ಪುಣೆ ಕೆಲದಕ್ಕೆ ಮತ್ತೆ ಪುದರ್ ದಿನದಾನೆ ಪುಂಡು ಅವ ಅಣ್ಣ ಪುದರ ಅಥವಾ ಪೊಣ್ಣನ ಪುದರ ಕೆಲದಕ್ಕೆ ಆ ಪುದರೇ ಬಾಯಿ ಮನೆಯ ಬುಜಿ ಭಾರಿ ಕಷ್ಟ ಆಪುಂಡು ಅಂಚಿನ ಪುದರ ಮಾತ ದೀಪೇರಿ ಅಂಚ ಅಡಿ ಪಕ್ಕ ದಾನೆ ಅಂತೀರಿ ನನ್ನ ನನ್ನದ ಕಾಲಡ್ ದಾನೆ ಪುಂಡು ಈ ರಡ್ಡಕ್ಷರದ ಪುದರ್ಲ ಬೋದು ಒಂಜಿ ಅಕ್ಷರದ ಪುದರ್ ಬರೆಯರೆ ಅಂಚ ಮಲ್ಲಾಯಿ ಪಕ್ಕ ದೇವಿ ಪಕ್ಕ ದೇಸಿ ಇದಿನಡ ಆ ಆ ಮಾತ ದೀಪನ ಕಾಲ ಬರೆಯಲ್ಲ ಅಂತ ಮಗ ಪ್ರತಿಯೊಂದು ಪುದರಗಳ ದಾನೆ ಪುಂಡು ವಿಶೇಷ ದೇಪುಣ ಅಂತ ಮಗ ಆ ನಾರಾಯಣ ಅಕ್ಷರಂ ತುಂಬುದಿದ್ದು ಪೂಜಾ ಮನ್ಪರಮಲ್ಲ ಅಂತ ಕಾಲಿ ನಾರಾಯಣನೇ ಪೂಜಾ ಅಂತ ಆ ಪೂಜೆ ಆ ಪೂಜೆ ಸತ್ಯನು ತುಂಬುದಿದ್ದು ಪೂಜಾ ಮನ್ಪರ ಅವಳು ಹೌದು ಸತ್ಯನಾರಾಯಣನೇ ವೃತ ಮನ್ಪಡ ಸುಮ್ಮ ನಾರಾಯಣ ವೃತ ಮನ್ಪರ ಪೂಜೆ ಆ ಪೂಜೆ ಸತ್ಯ ಅಂದ್ರೊಳಗ ಸತ್ಯವನ್ಮಣ ಯಾಪಲ ಸತ್ಯ ಸುಳ್ಳಾರ ಸಾಧ್ಯ ಮನುಷ್ಯ ಕಷ್ಟ ಅಡಿಪಾಡು ಸುಖ ಅಡಿಪಾಡು ಲಾಭ ನಷ್ಟ ಮತ್ತು ಓಲಾಡೋ ದೇವರ ಕುರುಳು ಪೂಜಾ ದಿಕ್ಕುಡು ಆ ಪೂಜೆ ನಮ್ಮ ಕಣ್ಣಾರ ತಗೊಂಡಿಪ್ಪ ಬಾರಿ ಶೋಕದ ಪೂಜೆ ಮಾಡಿ ಪಿರಾವಡು ನಮ್ಮ ಕುಲೊಂದಿಪ್ಪ ಪದೇ ಮದಗೆಂಡ ಅಂದ ಕಷ್ಟ ಪರಿಹಾರ ಉಂಟಾರ ಬಾರಿ ಶೋಕದ ಪೂಜೆ ಮಾಡಿದಾಗ ದೇವರ ಮತ್ತೆ ಹಿಂಗೆ ಎತ್ತ ಆಡಿದ್ರೆ ಖಂಡಿತವಾಗಲೇ ಯಾರು ದೇವರ ಪೂಜೆ ಮಾಡ್ತಾ ಮನುಷ್ಯ ಸಂಕಲ್ಪ ಮಾಡ್ತದೆ ಮುಲ್ಪಾಡ್ದು ಬಿದಾಡ್ದು ಮಾಡೋದಾನೆ ಇನ್ನೇರ್ತದೆ ಇಲ್ಲ ಸಮಯ ಬರೋದಾನೆ ನಮ್ಮ ಕೈ ದೇವರಿಗೆ ಪೂಜೆ ಕೊಡ್ತೀವಿ ಕೊಡಿ ಕೊಡ್ತಿಲ್ಲ ದೇವದಾನ ಬೇರೆ ಅಂತ ನೆನಪು ಉಂಟಾದ ಕಷ್ಟ ಕೊಡ್ತಾ ದುಡ್ಡಿನ ಇಂಥ ನಮಗೆ ನಮ್ಮ ದುಡ್ಡಿನ ಮಾತು ಹೊಂದಾಣಿಕೆ ಅನ್ಬೋದು ನಮಗೆ ಅಂತೀರಿ ಪೂಜೆನಿಗೆ ತಿರೋಲ್ಲ ಇಕ್ಕಿ ಬಡೋ ಸತ್ಯ ತುಂಬ ಬೊಕ್ಕಂಜ ಅರ್ಥವನ್ನು ಸತ್ಯ ಅಂದಾಗ ಲಕ್ಷ್ಮೀ ಲಕ್ಷ್ಮೀ ಸಹಿತ ದೇವನ ಪೂಜಾ ಕಾಲಿ ನಾರಾಯಣನ ಕುಲರ ಅಬಜಿ ದಂಪತಿ ಯುಕ್ತವಾದ ಕುಲದ ಪೂಜಾ ಪೂಜಾ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ದೇವರು ಅಂತ ಆ ಸತ್ಯನ ತುಂಬುದಿದ್ದು ನಾರಾಯಣ ಪುದಾರ್ದಾರ ದೇವನ ಪಡು ಪೂಜೆ ಮನ್ಪರವಲ್ಲ ಜನಕಲ ಕಷ್ಟನ ಪೂರ ಯಾರು ಪರಿಹಾರ ಮಾಡ್ತಾರೆ ಪಂಡಿ ಬೆಟ್ಟಿಗೆ ನಾರದಿಗೆ ಬಹಳ ಸಂತೋಷ ಅಂತ ಈ ಪೂಜೆ ಮಾತು ಉಂಟು ಬಂಡರತ್ತ ಆ ಕಲಿಯುಗಟ ಆ ಪೂಜೆ ಜನಕಲು ಎಂಚ ಮನ್ಕೊಡ ಹಾಕೊಂಡು ಕಾಲು ಎಂಚ ಪಟ ದಿಕ್ಕೊಂಡು ಏನು ಪತ್ತೊಂದು ಬರ್ತದೆ ಮಾಲೆ ಬಾಡಿ ಅನೇಕಲೂ ಯಾರತಿ ಮಂತನ ಪೂಜೆ ಹಾಕೊಂಡ ಆ ಪೂಜೆ ಆಯ್ತು ವಿಧಿ ವಿಧಾನ ಗೊತ್ತಿತ್ತು ನನಗೆ ಬ್ರಾಹ್ಮಣರು ಅಂತ ಬ್ರಾಹ್ಮಣರ ಮುಖಾಂತರ ಕುಳ್ಳುದು ದೇವರನ್ನ ಪೂಜೆ ಮಾಡ್ಕೊಡ ಹಾಕೊಂಡು ಅಲ್ಲಿ ಬಟ್ಟಲ್ಲ ಇಲ್ಲದಾಗಲೂ ಇತ್ತನ ಯಾವಣ ಖಂಡಿತವಾಗಿ ಯಾವುದು ತನ್ನ ನಿರಾಕರಣ ಬಂಧುಳ ಬಾಂಧವ್ಯರ ಒದ್ವೇರ ಇಷ್ಟಮಿತ್ರರು ಪೂರೆಲ್ಲ ಸೇರೊಂದು ಆ ದೇವನ ಪೂಜೆನ ಬಹಳ ಪುರುಡೆ ಮಾತ ಮಂತ್ರಿ ಅಂದಾಣ ದಾನೆ ಹಾಕೊಂಡು ಆ ಪೂಜೆ ಮಂತ್ಲೆಗೆ ಹಾಕೊಂಡು ಪೂಜೆ ಫಲ ದಿಕ್ಕೊಂಡು ಅಂತ ಈ ಪೂಜೆ ದಾನೆ ಅನ್ಕೊಂಡು ಎಂಚ ಮಲ್ಕೊಡಪ್ಪ ಗೌಜಿನ ಮಲ್ಕೊಡ ಇಲ್ಲೇ ಮಂಡು ಮಲ್ಕೊಡ ಇದೇ ಮಾತ ಪ್ರಮಾಣ ಮಂತ್ರ ಮಲ್ಕೊಡ ದಾಲಜಿ ನಂಗೆ ದೇವರೇ ಬೋಡನೆ ಭಕ್ತಿಗೆ ಜಿಂಜ ದುಡ್ಡು ಮಂಡು ಜಿಂಜ ಬಟ್ಟಲ ಮನ್ಕೊಲಿ ಕಮ್ಮಿ ದುಡ್ಡು ಮಂಡು ಎಲ್ಲೇ ಒಟ್ಟವನ್ನು ಮಾಡಿ ದೇವರೇ ಬೋಡನೆ ಭಕ್ತಿ ಭಕ್ತಿ ಇರ್ತಾರ ದೇವರನ್ನ ಪೂಜೆ ಮಂತ್ರ ದಾನೆ ಹಾಕೊಂಡು ಆ ಪೂಜೆ ಫಲ ದಿಕ್ಕೊಂಡು ದಾನೆ ಹಾಕೊಂಡು ಜನಕಲು ಮಾತ್ರ ಪುಗರು ಮಾಡ ಕಾಸುಂಡು ಖರ್ಚು ಸಾಧಿಸಿ ದಾದ ಅನ್ಪಣಿ ಒಂದು ಪೂಜೆ ಅನ್ಪಾಗ ಗೌಜಿ ಪೂಜೆ ಅನ್ಪಾಗ ಜನಕಲು ಮಾತ್ರ ಪೊಗರುಡು ಮಾತ ಬತ್ನಾಯಪುರ ಮಾತು ಬೋಡಿತ್ಲಾಗ ನೋಟು ನೋಟೆ ಮಾತು ಗೆಂತು ಕೋರ್ಪುಣಿ ಮಾತು ಎತ್ತು ಮಾತು ತಿನ್ನರ ದಿಕ್ಕು ಆತ ಮಾತು ಕೋರ್ಪುಣಿ ಇಡೀ ಊರು ಮಾತು ಟ್ಯೂಬ್ಲೈಟ್ ಬಾಣಿ ಕರ್ನಲ್ ಏತು ಮಾತು ಮನವಲ್ಲ ಶಬ್ದದ ಕರ್ನಲ್ ಮುಲ್ಪ ಶಬ್ದ ಕರ್ನಲ್ ಬಿಡ ಅಂದ್ರೆ ಕುಡ್ಲ ಬೋದಿಗೆ ನೋಡ ಮನಮಲ್ಲ ಸೌಂಡದ ಕರ್ನಲ್ ಬಿಡಪಣಿ ಸರಿ ಉರಿಪಣ್ಣಾಗಲು ಸಮ ಉರಿಪಾಣಿ ಬಟ್ಟಣ್ಣಾಗಲು ಸಮ ಬಟ್ಟಾದು ಏತು ಗೌಜಿ ಪೂಜೆ ಅನ್ಬಾರ ಆತು ಗೌಜಿ ಜನಕಲು ಮಾತು ನಾನು ಪೊಗರುಡು ಎಲ್ಲ ಪೇಪರ್ ಮಾತು ಪಟ ಬರುಡು ಆ ಇಂಚಿನ ಪೂಜೆ ಮಾಡ ಪೂಜೆ ಮಾಡೋದು ಮತ್ತೆ ಐದು ತುಪ್ಪದಾನ ಕೊಡು ಉಲ್ಪಾಡ್ದು ಬೇಜಾನ ಮಾರಿದಟ್ಟು ಮಾತ್ರ ನಮ್ಮ ಮಾತು ತೂಪ ಫ್ಲೆಕ್ಸ್ ಬಾರ್ದು ಅಂತ ಹೇಳಿದ್ರೆ ಎರಡು ಮಾತು ಫ್ಲೆಕ್ಸ್ ಮಾತು ಶುಭ ಕೋರವರು ಪೂರ ಎಣ್ಣನೆ ಪಟ ಬಾರ್ದು ಪೂರ ಎಣ್ಣನೆ ಪೊಗರ್ಲಕ್ಕೆ ಪೂಜೆ ಅನ್ಕೋಡು ಮಂತ್ರ ದಾನೆ ಹಾಕೊಂಡು ಎಲ್ಲ ಮನುಷ್ಯ ದಾನೆ ಹಾಕಿ ಹೊರದ ಮಟ್ಟು ಪೂಜೆ ಮಂತ್ರಿ ಅದಕ್ಕೆ ದಾನೆ ಹಾಕೊಂಡು ಮಾತು ದಾನೆ ಹಾಕೊಂಡು ಮಾತು ಇಂಚಿನ ಮಾತು ಸಂಪಾದನೆ ಉಂಟ ಮಾತ ಕಲೆ ನೋಡ ఒక ದಾನೆ ಹಾಕೊಂಡು ಅಲ್ಪ ಭಕ್ತಿ ಇಜ್ಜಿ ಅಲ್ಪ ಆಡಂಬರ ಜನಕುಲೇ ಬೋಡೋದು ಉದಾರಿ ಬೋಡೋದು ಪೂಜೆ ಮಂತ್ರ ದಾನೆ ಹಾಕೊಂಡು ಪಕ್ಕ ಶೂನ್ಯ ಫಲ ಪಕ್ಕ ಬೇರೆ ಪೂಜೆ ಮಂತ್ರ ಮನೆ ದಾಲಜಿ ಪೂಜೆ ಮಂತ್ರ ಆಲಯನ ದೇವರು ತುಪ್ಪನ ಉಡಾಲ್ದಲ್ಲದ ಮನಸ್ಸಿಗೆ ಆ ಮನಸ್ಸಿರ್ದಾರ ಭಕ್ತಿರ್ದಾರ ಪೂಜೆ ಮಂತ್ರ ದಾಂಡ ಮಾತ ದಾನೆ ಪುಣಿ ಆ ದೇವರ ಪೂಜೆ ಫಲದಿಕ್ಕುಣಿ ದೇವರ ದಾಳ ಸಂಪಾದನೆ ಇಜ್ಜಿ ಲೆಕ್ಕದಾಗ ನಿಂಗೆ ಸಂಪಾದನೆ ಆ ಸಂಪಾದನೆ ಲೆಕ್ಕದಲ್ಲಿ ಇರುತ್ತೆ ಸಂಬಳ ಒಂದು 100 ರೂಪಾಯಿ ಇತ್ತು ಐಟು 20 ರೂಪಾಯಿ ವರಿ ಪೂರ ಖರ್ಚಾದ ದೇವರ ಸಂಪಾದನೆ ದಾಲಜಿ ಎಲ್ಲೇ ಒಟ್ಟು ಇಟ್ಕೊಂಡು ಸಂಪಾದನೆ ಯಾನೇ ದೈಟು ನಾಡ್ತಾನೆ ಪೊರುಳುದ ಮತ್ತು ದೈ ನಾಡ್ತಾರೆ ಐಟೇ ಪೊರುಳುದ ದೈಟು ಮತ್ತು ಕುರುಳುದ ಹೂವು ಆತಂದು ಐನೇ ಕೊನತೆ ದೇವರ ಪಾಡು ಇದೆಲ್ಲ ಜಿಂಜ ಬಲವಸ್ತು ದಾಲ ಸಂಪಾದನೆ ಇಜ್ಜಿ ಒಂಜಿ ಪೊರುಳುದ ಒಂಜಿ ಕದುಳಿದ ಕೈಯಲ್ಲಿ ಉಂಡು ಅವು ಪೊರುಳುದ ಕದುಳಿ ಪಾಡ್ತಂದು ತಾರ ದೈ ಉಂಡು ಐಟೇ ಆತ್ಮ ಹಣ್ಣು ಕೈ ಉಂಡು ಐನ್ಯಾನೇ ಕೊಂಡು ಭಕ್ತಿದಾರ ಕೊಟ್ಟು ಅರ್ಪಣೆ ಒಂದು ಪೂಜೆ ಮಾಡ್ಕೊಂಡಾನೆ ಹಾಕೊಂಡು ಆ ಪೂಜೆದ ಸಂಪೂರ್ಣ ಫಲ ದಿಕ್ಕೊಂಡಿನ ಪೂಜೆ ಆದಾಗ ಆ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಪೂಜೆ ಮಗ ಭಾರಿ ಪೊರುಳುದ ಪೂಜೆ ಉಂಡು ಬಂಡಿರದ ಅದೇ ಈ ಪೂಜೆ ಬರುವಂತ ಮನುಷ್ಯರಿಗೆ ದಾದ ಮಾತ ಫಲ ದಿಕ್ಕೊಂಡು ದುಃಖ ಶೋಕಾದಿ ಶಮನಂ ಮನುಷ್ಯನ ದಾನೆ ಹಾಕೊಂಡು ದುಃಖನು ಪರಿಹಾರ ಹಾಕೊಂಡು ಶೋಕ ಆದ್ಮೇಲೆ ದಾನೆ ಹಾಕೊಂಡು ಮನುಷ್ಯನ ಮನಸ್ಸಿನ ಮಾತ ಬಾಯಿ ಬಿಡ್ದು ಬನ್ನಲ್ಲ ಏತೋ ಮಾತಂಗೆ ಬೇನರುಂಡಿಗೆ ಅಂತ ಪುನಃ ದಾನ ಕೆಲದಕ್ಕೂ ಏತೋ ಮಾತ ಕಷ್ಟ ಇತ್ತು ಸಮಸ್ಯೆ ಇತ್ತು ಪನ್ಪುಜರು ಬಾಯಿ ಬಿಡ್ದು ದೇವನರ್ಪಣೆ ಕುಲೊಂದು ಕೈ ಹೋಗ್ಬೇಕು ನಮ್ಮದೇನ ಬಿಡಿಂಚಿನ ಮರ ಇಂಚಿನ ಮರ 1 ಗಂಟೆ ಅರ್ಧ ಗಂಟೆ ಕೈ ಹೋಗ್ಬೇಕು ದಾಲ ಹಾದಿರು ಅಂತ ಪುನಃ ಆನ ಕಷ್ಟ ದೇವರ ಬರ ಪನದೀಪ ದೇವರೇ ನೀನು ಎತ್ತನೇ ಇಲ್ಲ ಎಲ್ಲಂತನೇ ಇಲ್ಲ ಖಂಡಿತವಾದ ನೀನು ಕಷ್ಟ ಪರಿಹಾರ ಅಂತ ನಮ್ಗೆ ಅನಾದಿ ಮದ ಕೈಗೊಂಡಿರುತ್ತೆ ಮಗ ಆ ಬಾಯಿ ಬಿಡ್ದು ಬನ್ನಲ್ಲ ಇಂಚಿನ ಮಾತು ಬೇನರುಂಡ ಆ ಮಾತು ಪರಿಹಾರ ಧನ ಧಾನ್ಯ ರೋಡ್ದು ನಮ್ಮ ಮನುಷ್ಯದ ಹಾಕೊಂಡು ಸಂಪಾದನೆ ಬೋರ್ಡ್ ಹಾಕೊಂಡು ಸಂಪಾದನೆ ಬೋರ್ಡ್ ಅಂದ್ರೆ ವ್ಯಾಪಾರಗ ಬೆನಿಯರ ಮಾತು ಹೋಗುವ ಬೆನಿಯರ ಮಾತು ಬೋರ್ಡ್ ಹಾಕೊಂಡು ಕೈಟಿ ಮಾತು ದುಡ್ಡು ತಿಕ್ಕೊಂಡು ಸಂಪಾದನೆ ಹಾಕೊಂಡು 18 100 ರೂಪಾಯಿ 500 1,000 2,000 ಲಕ್ಷ ಲಕ್ಷ ಮಾತು ಕೈಟಿ ಮಾತು ಬೆನ್ಮಣ ಏತೋ ಮಾತ್ರ ನಮ್ಮ ಕೈಟಿ ಮಾತು ಸಂಪಾದನೆ ಮಾತ್ರ ಹಾಕೊಂಡು ಆ ಬೆಂದ್ರ ಸಂಪಾದನೆ ಹಾಕೊಂಡು ನಮ್ಮ ಕೈಟಿ ಊರಿಗೆ ಹಾಕೊಂಡು ಸದ್ವಿನಿಯೋಗ ದುರ್ವಿದ್ದು ಮಾತು ಪಕ್ಕಡೆ ಪಕ್ಕಡೆ ವ್ಯತಿರಿಕ್ತ ದಾನ ಹಾಕೊಂಡು ದುಡ್ಡು ಹೆಚ್ಚಾದ ಖರ್ಚಾದ ಬರಲಿದೆ ನಾವು ಬೆಂಕು ಇಂಚಿನ ಬೆಂದ ಶನಿವಾರದ ಸಂಬಳ ತಿಕ್ಕೊಂಡು ಪೂರ ಮಾತು ಸಂಬಳ ಒಂದು ಕೈಟಿ ಮತ್ತು ಇತ್ತನೆ ಬಟ್ಟೆ ಆದ ಲಾಸ್ಟ್ ಪಣಿ ಅಂಚಿನ ಮಾರೆ ಪೂರ ಇತ್ತನೆ ಎಕಡೆ ಮಾತು ಲಕ್ಷ ರೂಪಾಯಿ ಇತ್ತು ಈಗ ಪೂರ ಬಡವಾಡ ನಿಂಚಿನ ಕೈಟ್ 10 ರೂಪಾಯಿ ಆರ ಒಟ್ಟಿಗೆ ಇದ್ರೆ 100 ಮಾರ್ಗದ ಇಲ್ಲಿ ಕಟ್ಟಿದ್ದಾರೆ 100 ಗಾಡಿ ಬೇರೆ ಗಾಡಿ ಒಂದು ಅದು ಇಂಜಿನ ಮಾತ್ರ ಸಮಸ್ಯೆ ವಾರ ಅಂತ ನಮ್ಮ ಕೈಗೆ ಮಾತ್ರ ದುಡ್ಡು ಮಾತ್ರ ಹೊರೆಯೋದು ಲಕ್ಷ್ಮೀ ಸಂಪಾದನೆ ಮಾತಾದಾನೆ ದುಡ್ಡು ನಿಜದಾನ ಪಕ್ಕಡೆ ಪೂರದಾನಗಳು ಖರ್ಚಾದ ಹೋಗ್ತದೆ ಆ ದೇವರ ಪೂಜೆ ಮಾತ್ರ ಕೈ ತುಂಬ ಸಂಪಾದನೆ ದಿಕ್ಕೊಂಡು ಐದು ಪಕ್ಕದಾನೆ ಹಾಕೊಂಡು ವಿದ್ಯೆ ಬೋರ್ಡ್ ಹಾಕೊಂಡು ಕಾಸುಗಳನ್ನು ಸರ್ಟಿಫಿಕೇಟ್ ದಿಕ್ಕೊಂಡು ಅವು ವಿದ್ಯೆ ಬೋರ್ಡ್ ಹಾಕೊಂಡು ವಿದ್ಯೆ ಬೋರ್ಡ್ ಹಾಕೊಂಡು ದಾನೆ ಹಾಕೊಂಡು ಶಾಲೆಗೆ ಹಾಕೊಂಡು ಶಾಲೆಗೆ ಹಾಕೊಂಡು ಬಾಲದಾನ ಹಾಕೊಂಡು ಎನ್ನ ಬಾಲ ಮಾತ್ರ ಹುಷಾರು ತಿಂಪು ನೆಟ್ಟು ಗೊಬ್ಬು ನೆಟ್ಟು ನಲಿಪು ನೆಟ್ಟು ಡ್ರಾಯಿಂಗ್ ನೆಟ್ಟು ಪೂರೇಟು ಹುಷಾರು ಕಲ್ಪು ಮಾತ್ರ ಸೊನ್ನೆ ಅದು ಇಂಚಿನ ಏತು ಪಂಡುಕೊಂಡಿಲ್ಲ ಶಾಲೆ ಪಂಡುಕೊಂಡಿಲ್ಲ ಅರ್ಥ ಇಲ್ಲೆಲ್ಲ ಬರಬೇಕು ನಾವು ಏತೋ ಪಂಡಿತ ಬಾಳ ಅರ್ಥ ಹಾಕೊಂಡು ಮದದ್ದು ಬರ್ತೀವಿ ಆ ವಿದ್ಯೆ ಬರ್ತೀವಿ ನಾನು ಶಾಲೆ ಬೇಜನ್ ಆ ಶಾಲೆ ಇಪ್ಪತ್ತು ಶಾಲೆ ಮಾಡಿದೆ ಮಲ್ಲ ಕಾಸು ಮನ ಫೀಸ್ ಕಟ್ಟ ಅವು ಶಾಲೆ ಮಾಡ ಅವಲ ಬಾಲೆ ವಿದ್ಯೆ ಬರ್ತೀವಿ ಇವಾಗ ಟ್ಯೂಷನ್ ಕಡಪುಣಿ ಇವಾಗ ಅವಲ ಟೀಚರ್ ಸಮಯಕ್ಕೆ ಮಾರೆ ಶಾಲೆ ಬೇಜನ್ ಬೇಗ ಅರ್ಥ ಹಾಕೊಂಡು ಆ ಬಾಲೆ ಟೀಚರ್ ನನಗೆ ಪಕ್ಕ ಸಮಸ್ಯೆ ಬರುತ್ತೆ ಆ ಬಾಲೆ ಬಂದು ಬಾಲೆ ಮಾತ್ರ ಕುಲ್ಲಾಗಿ ಆ ಬಾಲದ ಉದ್ದೇಶವಾದ ಮಾತ್ರ ಪೂಜೆ ದೇವರ ಕುಟುಂಬದ ಪೂಜೆ ಮಾತ್ರ ಏನಾಗುತ್ತೆ ಬಾಲೆ ಭವಿಷ್ಯದ ಕಡೆಯಿದೆ ವಿದ್ಯೆ ದಿಕ್ಕುಳು ಧನ ಧಾನ್ಯ ಪ್ರೌಢಧನ ಸೌಭಾಗ್ಯ ಸಂತತಿಕರ ಮಾಂಗಲ್ಯ ಭಾಗ್ಯ ಮದ್ವೆಗೆ ಧಾರಣ ವಿವಾಹ ಪ್ರತಿಬಂಧಕ ಧಾರಣ ದೋಷ ಮಾತ್ರ ಆ ದೇವರ ಪೂಜೆ ಮಂತ್ರದಾನ ಹಾಕೊಂಡು ಮಾತ್ರ ಪರಿಹಾರ ಆಗ್ತದೆ ಅದು ಸರ್ವತ್ರ ವಿಜಯಪ್ರದ ಮಾತೆಟ್ಟ ವಿಜಯಪ್ರದ ಪೂಜಾ ನಮಗ ವಿಶೇಷದ ಕಲಿಯುಗೆ ಸತ್ಯ ಪೂಜಾ ಫಲಪ್ರದ ಎರಡು ವಿಶೇಷವಾದ ಪೂಜೆ ಬೇರೆ ಹೆಜ್ಜೆಯಿಂದ ಆ ಶ್ರೀಮನ್ನಾರಾಯಣ ದೇವರು ನಾರದರ ಪೂರ್ಣದ ಪೂಜೆ ಈ ಪೂಜೆ ನಾವು ಪರದ ಮಟ್ಟ ಮಂತ್ರದ ಒಂದು ಸಲ ಪೂಜೆ ಮಂತ್ರ ಹಾಕೋಣ ಅದು ದಿನಾಲ ಮಾಡ್ಕೊಡ ಯಾಕೆ ವರ್ಷಲ ಮಾಡ್ಕೊಡ ಅಂದ್ರೆ ಐಕ್ಲಾ ದೇವರ ನಂತರ ಉತ್ತರ ಬರ್ತೇವೆ ವರ್ಷದ ಜೀವಿತಾವಧಿ ಅಂತ ದೇವರು ಇತ್ತ ನಾಡ 40 ದೇವರನ್ನ ಪೂಜೆ ಮಾಡ್ತೀವಿ ಪ್ರತಿ ತಿಂಗಳಿಗೊಂದು ಮಾಡ್ತೀವಿ ಪ್ರತಿ ವರ್ಷಕ್ಕೊಂದು ದೇವರ ಪೂಜೆ ಮಾಡಿ ಅದೇ 40 ದೇವರ ಪೂಜೆ ಭಕ್ತಿ ಆನಾಗ ಅದೊಂದು ಉದ್ಯಾಪನ ವಿಧಾನವನ್ನು ಆ ವಿಧಾನ ಪ್ರಕಾರ ಈ ದೇವರ ಪೂಜೆ ಕಲಿಯುಗದ ಮನುಷ್ಯ ಏರಾಡವಿನ ಮಂತ್ರಿ ಅಂದಾಗ ಜನ್ಮ ಜನ್ಮಾಂತರ ಮಂತ್ರ ಮುಂಚೆನೇ ಪಾಪ ಕೂಡ ಮಾತು ಮಾತು ಇಷ್ಟ ಆದ ಆ ಮಾನಸಿದ್ಧ ಪೂಜಾ ಮಗ ವಿಶೇಷ ಕಲಿಯುಗೆ ಸತ್ಯ ಪೂಜಾ ಪೂರ್ಣದ ಪೂಜಾ ಮಗ ಆ ದೇವರ ಪೂಜೆ ಮಗ ಈ ಪೂಜೆದ ವಿಶೇಷ ಮಗ ಮಾತು ದೇವರಿಗೆ ಒಂದೇ ರೀತಿ ಹಣ್ಣುಕಾಯಿ ಕೊಡೋದು ನೈವೇದ್ಯ ಕೊಡೋದು ಮಗ ಕೆಲವರಿಗೆ ಹಣ್ಣುಕಾಯಿ ಕೆಲವರಿಗೆ ಗಂಟೆಗಟ್ಟೆ ಈ ದೇವರಿಗೆ ಬಹಳ ಬೀಜದ ನೈವೇದ್ಯ ಮಗ ಸಪಾದ ಪಕ್ಷ ಅಖೀರದ ಪೂಜೆ ಆ ಸಪಾದ ಪಕ್ಷ ನೈವೇದ್ಯ ಮಾತು ದೇವರಿಗೆ ಮಾತು ಸಮರ್ಪಣೆ ಅಂತಂದ್ರೆ ಅದೊಂದು ದೇವರ ಮಾತು ಪೂಜೆ ಮಾತು ಆಗ್ಲಿಕ್ಕ ಸುರುಟ ಮಾತು ಏರ್ ಮಾತು ಪೂಜೆ ಮಾತು ಬಹಳ ಪ್ರೀತಿ ಮಾತು ಬೇರೆ ಮಾತ ಭಕ್ತರ ನಾರದ ದಾನ ಬಹಳ ಸಂತೋಷ ಮಗ ನಾರದ ದಾನ ಮಗ ಒಂಜಿ ಉರಿಯಾಗಿ ವಿಷಯ ಮಾತ್ರ ಗೊತ್ತಾಗ ನನಗೆ ನನಗೆ ಮಾತು ಆ ವಿಷಯ ನಾನು ಮಾತ ಜನಗಳಿಗೆ ಭೂಲೋಕದ ಜನಗಳಿಗೆ ಕಷ್ಟ ಪರಿಹಾರ ಮಾತು ಕೊಡಾದೆ ಬೇರೆ ಗೆಂದಿನಂತೆ ಪಾತ್ರ ಮಗ ನನ್ನ ದಾನ ಬೇಂದನ ಮಾತನ್ನು ಹೋದು ಭೂಲೋಕ ಜನಗಳಿಗೆ ಬೇ ಪಂಕನಾಗಿ ಅವನ ಸಂಶಯದಾನ ದೇವರ ಜನಕ್ಕೆ ಕಷ್ಟ ಉಂಟು ಮಗ ಇಲ್ಲಿ ಹೋಗೋಣ ಎಲ್ಲ ಹೋಗೋಣ ಎಲ್ಲ ಹೋಗೋಣ ಯಾವ ಹೋಗೋಣ ಮನೆಯ ಅಸಾಧ್ಯ ಅಂತ ದೇವದಾನ ಯಾನೇ ಹೋದು ನಾನು ನಾನು ಯಾನೇ ಹೋದು ನನ್ನ ದಾನ ಭೂಲೋಕಡು ಈ ಎನ್ನ ಪೂಜೆದ ವಿಷಯ ನನಗೆ ಯಾನು ಎರೆಗಾಣ ಪಣದ ದಾನ ಅಂತೀರಿ ಆ ದೇವರ ದಾನ ಅಂತೀರಿ ನಮಗೆ ಆ ಪಣದ ಒಂದು ಭೂಲೋಕ ಮಾತು ಹೋಗ್ಬೇಕು ಆ ದೇವರ ಮಾತು ಭೂಲೋಕ ಮಾತು ಬಣ್ಣ ದಾನ ಅಂತೀರಿ ಆ ರೂಪಡ ಬರ್ಪೂಜೆಗೆ ಮಗ ವೇಷ ತಪ್ಪಾದ ಬರ್ಪೂಜೆ ಮಗ ಅವೇ ವೇಷ ನಿತ್ಯದ ಕಲಿಯುಗ ಮತ್ತು ದೇವರ ದಾನ ಯಾರು ತಪ್ಪಾದ ವೈದ್ಯವಾರೆ ಅದು ಇವರ ವೇಷ ಮಾಡೋದು ವೈದ್ಯರು ಕಂಡಾಕಿದ್ದಾರೆ ಮಗ ದೇವರ ರೂಪದಾನ ಅಂತೀರಿ ದೇವರ ಮರಮಾಚಿ ದಾನ ಅಂತೀರಿ ಬೇತರ ರೂಪದ ಬರ್ತಾ ಊರು ಬರ್ತಾ ಒಬ್ಬ ಬರ್ತಾ ಅಂತ ದಾನ ಮಗ ಆ ದೇವರ ಲೆಕ್ಕ ಮಗ ಹಲವೆಲ್ಲ ಪುಣ್ಯಕ್ಷೇತ್ರಗಳು ಹಲವೆಲ್ಲ ಪುಣ್ಯಕ್ಷೇತ್ರ ಮಾಡುವ ವಿದ್ಯಾಂಶರು ಪಂಡಿತ ಕ್ಷೇತ್ರ ಮಗ ಕಾಶಿ ಬಂದ ಎಲ್ಲ ಪುಣ್ಯಕ್ಷೇತ್ರ ಕಾಶಿ ಕ್ಷೇತ್ರ ಅಂದರೆ ಒಂಜಿ ಬ್ರಾಹ್ಮಣೆ ಅನಾದಿ ಪಂಚಾಂಗ ಮಾತ ವೇದ ಅಧ್ಯಯನ ಪೂರ ಶಾಸ್ತ್ರ ಜ್ಯೋತಿಷ ಪೂರ ಕಲ್ಪನೆ ಬ್ರಾಹ್ಮಣೆ ಅನಾದಿ ಪಂಚಾಂಗ ಮಾತ ಕಣ್ಣ ನೀರು ಮಾಡೋದು ಅನಾದಿ ಓದಿಬ್ಬಿ ಓದಿಬ್ಬನ ಮಗ ಆಯಡ್ಲ ಒಂಜಿ ಪರಬ್ಬನ ಆಯಡ್ಲಂಜಿ ಪರಬ್ಬ ಬ್ರಾಹ್ಮಣ ವೇಷ ಮಾತಿಗೆ ದೇವರ ದಾನ ಅಂತೀರಿ ತುಗ ಪರೀಕ್ಷೆ ಮಾಡುವ ವಿಷಯ ನಾನು ಪಡೆದ ಬರ್ತಾರೆ ದಾನ ಅಂತೀರಿ ಆಯಡ್ಲ ಒಂದು ಪ್ರಾಯದ ಮನುಷ್ಯನ ಪರಬ್ಬನ ವೇಷ ಮಾತಿಗೆ ಆ ದೇವರ ಕೇಂದ್ರರಿಗೆ ಈ ಒಂದು ಜಾತಿಯ ಬ್ರಾಹ್ಮಣಿ ಈ ಬ್ರಾಹ್ಮಣ ಈ ಕಣ್ಣ ನೀರು ಬರ್ತದೆ ಏರಾಣ ಕಣ್ಣ ನೀರು ಮಾತ ಪಾಡೋದು ಈರ್ನ ಕೈ ತರ ಬರ್ತಾರೆ ಕಣ್ಣ ನೀರು ಓದಿಸಿದ್ರೆ ಆದರೆ ಸುಲಾಭರ ಸಾಧಿ ಮಾಡೋದು ನೀರೇ ಬಂದು ನನಗೆ ಕೇಂದ್ರ ಸಮಾನ ನನಗೆ ಬಾಯಿಗೆ ನಿಮ್ಮ ಕಷ್ಟ ಬೀಳ್ತೀವಿ ಆ ಬಂತರಿಗೆ ಮಾತ್ರ ಭಕ್ತ ಮುಂಚೆನೇ ಕೇಂದ್ರ ಅಂತಂದ್ರೆ ನಿನ್ನ ಕಷ್ಟ ಪರಿಹಾರ ದಾದಕ್ಕೆ ಈ ದಾದನ ಗೋಡವನ್ನು ಏರ ಇತರ ಏರಣ ಬರ್ಬೇರು ಪಂಚಾಂಗ ಕಾಣಿಕೆ ಗಳಿಗೆ ಬೇರೆ ಈ ಪುಟ್ಟದ ನಗಲಿಗೆ ಮಾತು ದಾದನ ವಿಷಯಕ್ಕೆ ಮಾತಲ್ಲ ಆಶೀರ್ವಾದ ಇರ್ತೀನಿ ಆಶೀರ್ವಾದ ಇರ್ತದೆ ಅವನ ಹೋಗ್ಲಿ ಅಂತಂದ್ರೆ ದಾದ ಕಾಣಿಕೆ ಕೊಟ್ಟು ಏರಲ್ಲ ಜನ ಕೇಂದ್ರ ಹಾಕೋಣ ಇದೇ ಕಾಣಿಕೆ ಕೊರಲ್ಲ ಅಂತ ಕೊರಿಯರ್ ಏರ್ಲಿಕ್ಕೆ ಕಾಣಿಕೆ ಕೊರಲಿದ್ದೀರಿ ಅಂತ ವಿದ್ಯುತ್ ಉಂಡು ಅವನ ಸಂಪಾದನೆ ದುಡ್ಡು ಇಜ್ಜಿ ದಾದ ಏಳು ನಟ್ಟರ ಆಗುದು ಐದ ಬಗ್ಗೆ ಕಣ್ಣ ನೀರು ಮಾತಾಡೋದು ಮಗ ಆ ಮಂತ್ರಿಗೆ ಬ್ರಾಹ್ಮಣ ಯಾರ ನೀ ಜಾತಿ ಬ್ರಾಹ್ಮಣ ಅಂತ ಅಂದಾಗ ಇಂದಿದಾಲ ಕಷ್ಟ ಇದ್ದಿದೆ ಅಂದಾಗ ಯಾರು ಮಾತ್ರ ರೀತಿಯಲ್ಲಿ ಮಾತು ದೇವರ ಸಂಧ್ಯಾ ವಂದನೆ ಪೂಜೆ ಪುರಸ್ಕಾರ ಮಂತೊಂದಿಲ್ಲ ಅಂತ ಈ ದಾನ ಅಂದಾಗ ವಿಶೇಷವಾಗಿ ಕೊಡುವುದೊಂದು ಪೂಜೆ ಉಂಟು ಆ ಪೂಜೆ ಮಾಡ್ಕೊಂಡು ಕಷ್ಟ ಪರಿಹಾರ ಬೇರೆ ಬಟ್ ಬೇರೆ ಗೊತ್ತು ಇಂಚಿನ ಪೂಜೆ ಉಂಟು ಅಂದಾಗ ಆ ಪೂಜೆ ಮಾಡ್ಕೊಂಡು ನಮ್ಮ ಕಷ್ಟ ಪರಿಹಾರದ ಪೂಜೆ ಇಂಚಿನ ಉಂಟು ಮಾತು ಮಂತ್ರ ಗೊತ್ತು ವೇದ ಗೊತ್ತು ಎಲ್ಲ ಸುಲಭ ಸಾಧಿಲ್ಲ ಅಂದ ಕೊಡುವುದೊಂದು ಸಾಧನೆ ಅಂದಾಗ ಆಯ್ತಾ ವಿಧಿ ವಿಧಾನ ಇಂಚಾದ ಬಂದಿರುತ್ತೆ ಆಯ್ತು ವಿಧಿ ವಿಧಾನ ಕೂಡ ಬಂಡಿವೆಟ್ಟಿಗೆ ಆ ಬ್ರಾಹ್ಮಣ ಬಹಳ ಸಂತೋಷ ಅಂದಾಗ ಬಂಡಿವೆಟ್ಟಿಗೆ ದಾನಿದ್ದೀರ ಆ ಬ್ರಾಹ್ಮಣ ತನ್ನ ವಿಧಿ ವಿಧಾನ ಬೇಕು ಅದೆಲ್ಲ ಭಟ್ಟರನ್ನು ದಾನಿದ್ದೀರ ಆ ದೇವರ ಪೂಜೆ ಬಹಳ ಸಂತೋಷವಾದ ಮಂತ್ರಿ ಅಂದಾಗ ಮಂತ್ರಿ ಲೋಕ ದಾನ ಆ ಮಾತ್ರ ಕಷ್ಟ ದಾನ ವರನೇ ಪರಿಹಾರ ದಿನ ದಿನ ದಾನ ಪೂರ್ವ ಪರಿಹಾರ ಆದ ಒಂಜಿ ಪೂಜೆ ಪ್ರಾರಂಭ ಅಂತ ದೇವರ ಎತ್ತರ ಕಲ್ಪತ್ತೆಲ್ಲ ದೇವರನ್ನು ಪೂಜೆ ಮಾಡ್ಕೊಂಡಿದ್ದಾರೆ ಪ್ರತಿ ತಿಂಗಳ ಆರಾಧವಾದ ಪೂಜೆ ಮಾಡ್ಕೊಂಡು ಒಂಜಿ ತಿಂಗಳ ಪೂಜೆ ಮಾಡ್ಕೊಂಡು ವ್ಯಾಪಾರ ವ್ಯಾಪಾರದ ಕಣಕದ ವ್ಯಾಪಾರ ಮಾಡ್ಕೊಂಡು ಒಂಜಿ ವೈಶ್ಯ ಕಣಕದ ವ್ಯಾಪಾರ ಒಂಜಿ ಶೂದ್ರ ದಾನ ಅಂತಂದ್ರೆ ಕಣ್ಣ ನೀರು ಮಾಡೋದಿರ್ತದೆ ಅಂದ್ರೆ ವ್ಯಾಪಾರ ಹೋಗಿ ಕಣ್ಣು ಮಾರಿದ ಕಣಕ ಮಾರಣಿ ಕಣಕ ಕಣಕ ಮಾರದಾನೆ ಸಾಧಾರಣ ವ್ಯಾಪಾರ ಕಣಕ್ಲಿಯರನ್ನ ಗಿರಾಕಿ ಮತ್ತು ಸಾಧಾರಣ ಕಣಕ ಬರ್ತದನ್ನ ಮಾತ್ರ ದಾನ ಬಿಡಿ ಸಂಪಾದನೆ ಜನದಾನ ಕೂಡ ಸಂಪಾದನೆ ಅಂದ್ರೆ ಆನಾದಿ ಇಲ್ಲ ಕಣಕ ಬರ್ತದೆ ಕಾಂಡೆ ಕಣಕ ಬಯ್ಯ ಬಂದರು ದಾನ ವ್ಯಾಪಾರ ವ್ಯಾಪಾರ ನೇರ ಬಂದು ಪಾಡೆ ತಾವು ಸಂಪಾದನೆ ಅಂದ್ರೆ ಆನಾದಿ ದಿನ ಬರ್ಕೊಂಡು ಹೋಗಿ ದಿನ ಇಂಚನೇ ಮಂತೊಂದು ಇಪ್ಪ ಇಂಚನೇ ಮಂತು ಇಲ್ಲಡೆ ಬರಂದಾನೆ ಆ ಕೈತಲದಲ್ಲಿ ಶನಿವಾರ ದಾನ ಚುಕರಾಣ ಸಂಬಳ ಇಪ್ಪನು ಆನ್ಯಾಣ ದಾನ ದಾದನ ತಿನ್ನೇರ ಕೊಡಬೇಕು ಇಲ್ಲಿ ಇಲ್ಲ ಜೋಕಲೆ ಮಾತಾಡ್ಬೇಕು ಚಾಕ್ಲೇಟ್ ಕಟ್ಟೆಲ್ಲ ಮಾತಾಡ್ಬೇಕು ಈ ದಾನ ಶನಿವಾರ ಬಿಡಿ ದಿನಾಲ ಪನ್ನದಾನ ಗಣಕೇ ಮತ್ತೆ ದಾಲ ಜೋಕಲೆ ಕಾವಡು ತಿನ್ನೇರ ಕಾವಡು ದಾಲ ಕೊಡದವರು ದಾನ ದಾಲ ಗಂಜಿ ಒಂಜಿ ಗುಂಡಿ ಗಂಜಿ ಮಲ್ಪು ಕಾವಡ ಹರಿ ಇಂಚಿನ ಜೋಕಲೆ ಮಾತ್ರ ಎತ್ತೋ ಮಾತ್ರ ದಿನ ಕೊಡೋದು ದಿನ ದಿನಾ ನೀರು ಬಂದ ಎಂಕುಲು ಮಲ್ಲತ್ತಾಣ ನೀರು ಬರ್ದಾಣ ತುಂಡಿ ಆ ಇರೆಲ್ಲ ಜೋಕುಲ್ಲ ಕುಂತೊಂದುಲ್ಲ ಬಡವ ನಮ್ಮ ದಾದ ಇಂಚಪ್ಪ ಅಪ್ಪ ಬಂದ ಪದನು ಬರ್ಪೇರು ನೀರು ದಾರ ಬತ್ತಾರ ಬಂದ ಅಪ್ಪ ಜೋಕುಲ ಸಮಾಧಾನ ನೀರು ಬಂದ ದಾದನ ಪದನು ಬರ್ತಾರೆ ನೀರು ದಾರನ್ನೇ ಖಾಲಿ ಕಣಕ್ಕೆ ಪದನು ಬರ್ತದೆ ಕಣಕ್ಕೆ ಪದನು ಬರೋದು ತಿನ್ನಿಯರ ದಾರ ಕೊಡೋದು ಬರೋದು ಇಬ್ಬರು ನಿಂತ ಕಷ್ಟನೇ ಎಂತ ಬರ್ತಾರೆ ಎಲ್ಲ ಕಷ್ಟನೇ ಯಾರಿಗೆ ನಿಮಗೆ ಸಮಾಧಾನ ಎನ್ನ ಬಣ್ಣ ಮಸ್ತ್ ಬೇಜಾರಾಂಡು ಕಣ್ಣ ನೀರು ಮಾಡೋದಿಲ್ಲ ಮಸ್ತ್ ಕೊಡ್ತಾಂಡು ಕತ್ತಲೆ ಅಂಡಿ ಇಲ್ಲಡೆ ಹೋಡ ಅದು ಮನಿಪದ ಮೂರು ಬೇಡ ದಾನ ಮನಸ್ಸಿನ ದಾಲ ಆಲೋಚನೆ ಬರೋದು ದಾದಾರಣಿ ಮನಿ ಬಂದು ಕಣ್ಣ ನೀರು ಪಡೋದು ಅನಾದಿ ಪೂತೊಂದು ಮನೆಗ ಆಗ ದಾದನಾಂಜಿ ದಾನ ದೂರೋಡು ಬಂದ ದಾನ ಗಂಟದ ಕೊಂಬುದ ಮತ್ತು ಶಬ್ದಕ್ಕೆ ಶುರು ಶಬ್ದಕ್ಕೆ ದಾನ ಬಡ ಬಾಜಲ ಅದೇ ದಾದ ಅಂಗಡಿ ದಾದ ಸಂಪಾದನೆ ದಾದಾ ತೂಗ ದೂರ ದಾದನ ಶಬ್ದಗೇರು ಮಲ್ಲೆ ಅಲ್ಪ ಒಟ್ಟುನ ಉಳಿಪುನ ರಡ್ಡು ಜನ ಖಂಡಿತವಾದ ದೀಪ ರಡ್ಡು ಸರ್ಕಾರ ದಾದಾನು ದಾದನ ತಿಂಗಿಯರನ್ನ ಬಾಜಲಿಗ ದಾದಾನು ದೀಪ ಅಂತೀರಿ ಆ ರೂಪ ಮತ್ತು ಶಬ್ದಕ್ಕೆ ಸೀದ ನಾಡೋದು ನಾಡೋದು ಸೀದ ದೂರಡಬೇಕು ಬಹಳ ಪ್ರೀತಿನ ಮಾತಾಡಬೇಕು ಅನ್ನಕ ಮಾತ್ರ ಕುರುಗ ಅಂತೀರಿ ಆ ದೇವರ ಪೂಜೆ ಮಾಡೋದು ಬಹಳ ಸಂತೋಷ ದಾದಾನು ಈ ಮನೆ ಕುಲದಲ್ಲಿ ಪೂರ ಪೂಜೆ ಇರುತ್ತ ಆ ಕಥೆನಿಗೆ ಬಿಟ್ಟಿಗೆ ಕಷ್ಟ ಪರಿಹಾರ ಕುರುಗ ಪೂಜೆಗೆ ಎಂಬುದು ಕಷ್ಟ ಏತು ಮಲ್ಲ ಕಷ್ಟ ನಮಗೆ ರಸ ಕಷ್ಟ ಬೈದಿರುತ್ತೆ ಎನ್ನ ನೀರು ಕಷ್ಟದ ಪರಿಹಾರ ಮಾಡ್ತಾರೆ ಯಾವ ರೀತಿ ನನ್ನ ಪೂಜೆ ಮಾಡ್ತಾರೆ ಬಂದೆ ಅಲ್ಪಡ ಕೈ ಪ್ರಸಾದ ಮತ್ತೊಂದು ಪ್ರಸಾದ ಮಾತ್ರ ಮತ್ತೊಂದು ಬೆಳೆದಾನೆ ಕೆಲಸ ದಾನ ಬಹಳ ಎನಿ ದಾನ ಎಲ್ಲ ಬಂದಿದ್ದಲ್ಲ ದೇವರ ಪ್ರಸಾದ ಉಂಟು ಯಾರೆಲ್ಲ ಹೋಟೆಲ್ ಕೈ ದಾದಾನ ಚೂರು ಸಂಪಾದನೆ ಬಿಟ್ಟು ಸೂಟ್ಯಾನ ದೇವರ ಪೂಜೆ ಆಗ್ಬಿಟ್ಟು ಅದು ಮತ್ತೆ ಮಾಡಿದ ಕೆಲಸ ಕಣಕದ ವ್ಯಾಪಾರ ಪದದಾನ ಪೂರ ಕಣಕಲ ದಾನ ವ್ಯಾಪಾರ ಪೂರ ಕಣಕಲ ಮಾರಾಟ ಕುಂಬು ಕಣಕಲ ತುಂಬ ಮೇಲೆ ನಮ್ಮ ಗ್ಯಾಸ್ ಕುಂಬು ಕಣಕಲ ದಾಲಜ್ಜ ಪೂರ ಕೊರಲಿ ಪೂರ ವ್ಯಾಪಾರ ಸಂಪಾದನೆ ತಿಕ್ಕಿ ಮಸ್ತು ಆಲೋಚನೆ ಬರದ ಮಟ್ಟಿಗೆ ಇಲ್ಲದ ಮಾತ್ರ ಬಂದನೆ ಚೀಟಿ ಕೊಡ್ತೀರ ಅವಿಗೆ ಕೊತ್ತಂಬರಿ ಜೀರಿಗೆ ಅರಿಗಿ ಅವಿಗೆ ಪೂರಿಗೆ ಚೊಕ್ಕಲಿ ಮಾತ್ರ ಪೂರಿಗೆ ಪೂರ ಇಲ್ಲದ ಕೂಡ ಖಾಲಿ ಆದ ಇಲ್ಲದ ಖಾಲಿ ಆದ ಕೂಡ ಖಾಲಿ ಆದ ಒಳ್ಳೆ ಯಾನು ದೇವರೇ ಕೂಡ ಕೈ ಮುಗಿ ನೋಡಿದರೆ ಇದು ದಾದನ ವ್ಯಾಪಾರ ಈಗ ಇದು ದಾದನ ದುಡ್ಡು ದಿಕ್ಕಂತೆ ಸುರೂಪ್ಯಾನ ದೇವರನ್ನು ಪೂಜೆ ಆಗ್ಬೋದು ಐದು ಪಕ್ಕ ಮಾತು ಕೊಡ್ತೀನಿ ಗುರಿನ ದುಡ್ಡು ಬಾಕಿ ಮಾತು ಇಲ್ಲ ಮಾತು ಇಂಚಿನ ಮಾತು ಕೂಡ ಈಗ ಮತ್ತೆ ಪಕ್ಕ ಮಾತು ದೇವ ಮನಸ್ಸು ಆಲೋಚನೆ ಆಗಿದೆ ಚೂರು ದುಡ್ಡು ಚೂರು ದಾದನ ಪಣಲಕ್ಕೆ ದಾದನ ಕೈಕೊಂಡು ಚೂರು ಸಂಪಾದನೆ ಉಂಟು ಆ ಸಂಪಾದನೆ ದಿಕ್ಕದ ಎಲ್ಲೇ ಮಟ್ಟದಲ್ಲಿ ಪೂಜೆ ಮಾಡ್ಬೋದು ಮಲ್ಲಜಿ ಮರದಿದ್ದು ದೇವರ ಆ ದುಡ್ಡು ಎಲ್ಲೇ ಮಟ್ಟದ ದೇವರ ಪೂಜೆ ಮಂತೆ ಪ್ರಭಾವ ಮಾತು ಕಷ್ಟದಾನೆ ದಿನ ಪೂರ ಕಮ್ಮಿ ಆಗಿ ಕಮ್ಮಿ ಆಗಿ ಕಮ್ಮಿ ಆಗಿ ಅಕೀರದಾನ ಮಂತೆ ಮನಲ್ಲ ಕಣಕದ ಸಾಹುಕಾರಿಗೆ ಮನಲ್ಲ ಬುಧಾದಾನ ಅಂತೀರಿ ಆ ದೇವರ ಪೂಜೆದಾರ. ಮಾತೆಲ್ಲ ಮನಃಪೂರ್ವಕ ಪ್ರಾರ್ಥನೆ ಮಾತ ವಿಶೇಷದ ಕಲಿಯುಗೆ ಲಘು ಆಯಾಸ್ತಿ ಗೋದಲೆ ಕಲಿಯುಗ ಮನುಷ್ಯಗೆ ಒಂದು ಸಮಯ ಜಿಂಜ ಫಲದಿಕ್ಕನ ಪೂಜೆ ಹೋಗುವ ಅಂದಾಗ ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಪೂಜೆ ಅಂತ ಹೇಳಿದಾಗ ಬಾಕಿದ ಪೂಜೆ ಮಾತ ಮನುಷ್ಯಗೆ ಏತೋ ಮಾತ ನಂಗೆ ಮನಸ್ಸು ಎಣ್ಣೆರ ಪೂರ್ಣ ಏತೋ ಮಾತ ನಂಗೆ ದೇವರ ಪೂಜೆ ಮಾತ ಇಲ್ಲ ಮಾತ ಮನ್ಪರಣ ಹೇಳಿದಾಗ ಬಾಕಿದ ಪೂಜೆ ಮಾತ ನಕ್ಷತ್ರ ಮುಹೂರ್ತ ತಿಥಿ ವಾರ ಗಳಿಗೆ ಮಾತ ನಂಗೆ ದಾನೆ ಪುಣು ತೋಡ ಬಂದಿದ್ರು ಈ ದೇವರ ಪೂಜೆ ಅಂತ ನಂಗೆ ದೇವರ ಏಪ ಮನಸ್ಸು ಕೊರ್ಪೇರ ಅಪ್ಪ ನಂಗೆ ದಾನೆ ಆ ದೇವರ ಬಹಳ ಕೊಡಲು ಪೂಜೆ ದಾನೆ ಹಾಕೊಂಡು ಆ ದೇವರ ಮಾತ ಕೊರೆಯ ಬಾಕಿದ ಪೂಜೆ ಅಂತ ವಿಶೇಷ ಋಣಾನುಬಂಧಾದಿತ್ತರ ಮಾತ್ರ ದಾನೆ ಆ ದೇವರಿಗೆ ಕೊರಲುದ ಪೂಜೆ ದೇವರ ಮಾತು ಊರ್ದ ಪರವುರ್ದ ಮಾತು ಸೇರೊಂದು ಆ ದೇವರ ಬಹಳ ಪುರುಡ ಮಾತ ಪೂಜೆ ಮಾತು ಕೊಡಿಸಿದಾಗ 46 ವರ್ಷಕ್ಕೂ ದುಂಬು ಮಾತು ಕೊಟ್ಟಿದ್ದಾಗ ಈ ಸರಡು ಕಟ್ಟಿಂದ ಅಪ್ಪನ ಕೊರಳುದ ಸೇವೆ ಆಟ ಬಂದು ನಾನು ಅಂಬಲ ಮಗರು ಬಸ್ತಿ ಕಟ್ಟೆ 10 ಸಂವತ್ಸರ ಇದ್ದಿಲ್ಲ ಮಾತು ಊರ್ದ ಪರಮೂರ್ದ ಮಾತ್ರ ಸೇರಿಸೋ ಒಂದು ಈ ಸರಡ ಪೊರ್ಲುದ ಸೇವೆ ಆಟ ಪ್ರಾರಂಭ ಅಂತ ಹೇಳಿದಾಗ ಪ್ರಾರಂಭ ಅಂತ ಹೇಳಿದಾಗ 46 ವರ್ಷ ಪೊರ್ಲುದ ಸೇವೆ ಆಟ ನಮ್ಮ ಕೈ ಮಾತು ಅಪ್ಪ ಬಹಳ ಸಂತೋಷದ ಭಕ್ತಿ ಶ್ರದ್ಧೆ ಮಾತು ಸ್ವೀಕಾರ ಅಂತ ಒಂದು 47 ವರ್ಷದ ಪೊರ್ಲುದ ಸೇವೆ ಆಟ ಆ ರಾತ್ರದ ಹೊರತು ಅಪ್ಪಗೆ ಮಾತು ಬಹಳ ಭಕ್ತಿ ಶ್ರದ್ಧೆ ಮಾತು ಅರ್ಪಣೆ ಮಾತಾಡಬೇಕು ಪೂರ್ವ ಭಾವಿಯಾದ ವ್ಯಾಪಾರ ವರ್ಷ ಮಧ್ಯೆ ಮಾತಾಡ್ಬಿಟ್ಟು ಈ ಸೈಡ್ ಕಾಂಡದ ಹೊರತು ಮಾತಾಡ್ಬಿಟ್ಟು ನಾಗದೇವರಿಗೆ ತಣ್ಣದಂಬಿರ ಪೂಜೆ ಹಿಡಬೇಕು ಸತ್ಯನಾರಾಯಣ ಪೂಜೆ ಮಗ ಉರಿಯ ಕೊಡೋದು ಇಡೀ ಮಾತು ಇಡೀ ಅಂಬ್ಲ ಮಕ್ಕಳು 10 ಸಂವತ್ಸರ ಊರ್ದ ಪರಮೂರ್ದ ಮಾತೆಲ್ಲ ದೇವನ ಅನುಗ್ರಹ ಮಾತಾಡೋದು ಮಾತೆಲ್ಲ ಉದ್ದೇಶವಾದ ಯಜಮಾಸ್ಥಾನ ಒರಿಯನ ಕುಲಾನೆಂಬುದಾನಂತ ಆ ದೇವರಿಗೆ ಆ ಪೊರುಳದ ಭಕ್ತಿ ಶ್ರದ್ಧೆದಾನಂತೆ ಪೂಜೆ ಮಾತ ದೇವರಿಗೆ ಆ ಪೊರುಳದ ಪೂಜೆ ನಮದಾನಂತ ಅರ್ಪಣ ಅಂತ ನಾವು ಕೊರನಂತೆ ಕಿಂಚಿತ್ ಎಲ್ಲಿಯ ಮಟ್ಟದಂತೆ ಸೇವೆ ಈ ಮಾತು ದೇವರು ಬಹಳ ಸಂತೋಷ ಮಾತ ಸ್ವೀಕಾರ ಮಾಡಿದ ಆ ಪೂಜೆದ ಅರ್ಥನ ಮಂತ್ರಣ ನಮ್ಮ ಕಿಮಿಟಿ ಕೇಣ್ಣ ಆಡಿದ ಪೂಜೆ ನಮ್ಮ ಕಣ್ಣಾರ ತೂಗಿನ ಆಡುದನ ದೇವರ ಪ್ರಸಾದ ತಂದು ಬಂಜಿಗೆ ಅಥವಾ ನನಗೆ ಮೂಜಿ ವಿತಾಟಲು ನನಗೆ ದಾನ ಹಾಕೊಂಡು ಆ ದೇವರ ನನಗೆ ಪರಿಪೂರ್ಣ ನನಗೆ ದಾನ ಹಾಕೊಂಡು ಅನುಗ್ರಹ ಪ್ರಸಾದ ಅಂತ ಬಂಡಿ ಬೆಟ್ಟಿಗೆ ಮಾತೆಲ್ಲ ಬರ್ಬೇಡ ದಾಯಿದ ಮಗ ಏರೆಲ್ಲ ಕೆಲಸ ಜನಕ್ಕೆ ಬರ್ತಾನೆ ಅಂತ ದಯದ ಮಗ ದೇವರ ಪೂಜೆ ಮಾಡಿ ತನ್ನ ನೆರೆಕರೆ ಬಂಧುಳು ಬಾಂಧವರು ಪೊದ್ದೇರು ಇಷ್ಟಮಿತ್ರರು ಪೂರೆಲ್ಲ ಸೇರೊಂದು ದೇವರ ಪೂಜೆ ಪೂರ್ಣ ಮಂತ್ರ ದಾನ ಹಾಕೊಂಡು ದೇವರ ಬಹಳ ಸಂತೋಷ ಮಗ ಈ ಪೂಜೆ ಮಾತ್ರ ಅಂದರೆ ಯಜಮಾನರು ಬಹಳ ಒಂದು ಪ್ರೀತಿ ಮಾತ್ರ ಪೂಜೆ ಮಂತ್ರ ಮಗ ನೀವು ಮಾತೆಲ್ಲ ಒಂಜಿಗಲಿಗೆ ಬಲೆ ಬಣ್ಣ ಯಜಮಾನರು ಆಮಂತ್ರ ಬೇಕಾದ್ರೆ ಮಾತೆಲ್ಲ ದಾನ ನಮ್ಮ ಮಾತು ಸೇರೋದು ದೇವರಿಗೆ ಆ ಶಕ್ತಿ ನಮ್ಮ ಕೈಲಾವಣ ಮಟ್ಟದ ಕೊರಲುದ ಪೂಜೆ ಅಂತ ದೇವರಿಗೆ ಬಹಳ ಭಕ್ತಿ ಶ್ರದ್ಧೆ ನಮ್ಮ ಪ್ರೀತಿ ಅರ್ಪಣ ಅಂತ ಆಗ ಸ್ವರ್ಣ ಕಿಂಚಿ ಸೇವೆ ಈ ಪೂಜೆದ ವಿಶೇಷದ ಖಾಲಿ ಬಾಕಿದ ಮಾತ್ರ ಪೂಜೆ ಮಂತ್ರದಾನ ಗುಣ ಮಂತ್ರನಾಗಿ ಮಾತ್ರ ಫಲ ಈ ಪೂಜೆ ಅಂತ ಏರ್ ಮಾತ್ರ ಪೂಜೆ ಮಾತ್ರ ಸೇರುವರ ಮಾತೆಲ್ಲ ಆಜೆಟ್ಟು ಒಂಜಾಂಶ ಫಲದಾನ ಹಾಕೊಂಡು ಪೂಜೆ ಮಾತ್ರ ಏರ್ ಮಾತ್ರ ಸೇರುವರ ಮಾತ್ರ ದಾನ ಹಾಕೊಂಡು ಆ ಫಲ ದಿಕ್ಕು ನನ್ನ ಕೊರಲುದ ಪೂಜೆ ಅಂತ ಪೂಜೆದ ಮಾತ್ರ ಪರಿಪೂರ್ಣ ಮನುಷ್ಯ ಅನುಗ್ರಹ ದಿಕ್ಕು ದಾನ ಬಿಡು ಪೂಜೆ ನಮ್ಮ ಹೇಳಿಕೆಯವರು ವರ್ತಂಗೆ ಮಾತ್ರ ದಾನ ಬಿಡು ದಾನ ಧರ್ಮ ಸಂತೋಷ ದಾನ ಮಾಡೋಕೆ ಮತ್ತು ಕಿರಾಟ ಪೂಜೆ ಇಂಚನೆಯ ಬತ್ತನಾಗಿ ಇಂಚನೆಯ ಗುಣ ದಾನ ಹಾಕೊಂಡು ಕಮ್ಮಿ ಹಾಕೊಂಡು ಬಂಗಾರ ಅವನು ದುಡ್ಡು ಅವನು ನಿಲಿಕೆ ನಿಲಿಕೆ ಮತ್ತು ಗೋಲ್ಡ್ ಜಿಂಜದ ಗುಣ ದಾನ ಹಾಕೊಂಡು ಇಲ್ಲಡೆ ಅಂತ ನಲ್ಲವಂತ ಕೊರಗೈದಲ್ಲಿ ಮಾರ ಕಮ್ಮಿ ಆದ್ರೆ ಕೊಡ್ತಾರೆ ಬತ್ತನೆ ಸಂತೋಷ ಮತ್ತು ಸಂತೋಷ ದಾನ ಕೊಡು ಬಂಜಿಲಿಗೆ ನಾವು ದಾನ ಕೊಡು ತಿನ್ನೇರ ಕೊಡಿ ಆಯ್ ತಿನ್ನೇರ ಕೊಡುವ ದಾನ ಕೊಡು ನಮಗೆ ಆಯ್ ಸಂತೋಷ ನಿಮ್ಗೆ ಯಾವ ಮಾರ ಭಾಳ ಸಂತೋಷ ಬೊಚ್ಚಿ ಬೊಚ್ಚಿ ಮಂಡಲ ದಾನ ಅಂತೆ ಸಮ ಪಾಯಸ ತಿನ್ಪದೆ ಮಾರ ಅಂತ ನನಗೆ ಸಂತೋಷ ಆಡ್ಬಿಟ್ಟು ದಾನ ಕೊಡು ಆಯ್ ಸಂತೋಷ ಅಣ್ಣ ದೇವರ ಸಂತೋಷ ದೇವರ ಸಂತೋಷ ಅಣ್ಣ ದಾನ ಕೊಡು ಪೂಜೆ ಮಾತ್ರ ನಮ್ಮ ಏರ ಮಾತ್ರ ಕುಂದು ಮಂತ್ರ ಆ ಪೂಜೆಯ ಫಲದಾನ ಕೂಡ ನನಗೆ ದೇವರ ಮಾತು ನಾನು ಕಿಂಚಿತ್ ಎಲ್ಲೇ ಮಾಡಿದ ಅನ್ನದಾನ ಆಡೋದು ಬಹಳ ದೂರದ ಮತ್ತು ಅಣ್ಣಿರ ವೈದ್ಯರು ಅಂತ ಇದ್ದಾರೆ ನಂಗೆ ಕೊರಲು ದಾನ ಇದ್ದಾರೆ ಅವ್ರನ್ನ ಅನ್ನಪೂರ್ಣೇಶ್ವರ ಅನ್ನೋದು ನಂಗೆ ಕೊರಲು ದಾನ ಇದ್ದಾರೆ ಅನ್ನಪೂರ್ಣೇಶ್ವರ ನಂಗೆ ಪ್ರಸಾದ ಮತ್ತು ನಂಗೆ ಅಡಿ ಮಂತ್ರ ಅಡಿ ಮಂತ್ರ ಕೊಡ್ತೀನಿ ಅಂತ ಹೇಳಿದ್ರೆ ನನ್ನ ಪ್ರಸಾದ ಕೂಡ ಕಿಂಚಿತ್ ಅನ್ನದಾನ ಮಾತ್ರ ನಾವು ಸ್ವೀಕಾರ ನನಗೆ ಮಾತೆಲ್ಲ ಸ್ವೀಕಾರ ನನ್ನ 47 ವರ್ಷ ನನಗೆ 3 ವರ್ಷ ನಂಗೆ ದಾನ ಕೂಡ ಬಂಗಾರದ ಈಗ ಸುವರ್ಣ ಸಂಭ್ರಮ ಕೈತಲೆ ಕೈತಲೆ ಬರಂದಿಲ್ಲ ಅಂತ ಹೇಳಿದ್ರೆ ಅವಳ ಮುಟ್ಟಲು ಅಂತ ಹೇಳಿದ್ರೆ 3 ವರ್ಷ ಆ ಕೊರಲು ನನಗೆ ಸೇವೆ ಅಂತ ಹೇಳಿದ್ರೆ 47ನೇ ವರ್ಷದ ಆ ಪೊರುಳದ ಸೇವೆಯ ಉದ್ದೇಶವಾದ ನಾವು ಮಾತು ಸೇರಲು ಕಿಂಚಿತ್ ಪುಣ್ಯ ಮಟ್ಟದ ಸೇವೆ ಮಾತ ಮಹಾವಿದ್ಯರ ಪಾದವನ್ನು ಸಂತೋಷ ಸ್ವೀಕಾರವಂಥದ್ದು ಆ ದೇವನ ಅನುಗ್ರಹ ಪ್ರಸಾದಿಗಳು ಸಂಸಾರದಿ ಅಂತಿನ ಮಾತು ಅಂಬ್ಲ ಮಗರು ಬಸ್ತಿ ಕಟ್ಟಿ 10 ಸಂವತ್ಸರ ಊರ್ದ ಪರಗೂರ್ದ ಮಾತ್ರ ನಂಗೆ ದೇವರು ಕೊಡ್ತಾರೆ ಸುಖ ಸಂಪತ್ತು ನೆಮ್ಮದಿ ಆಯುಷ್ಯ ಆರೋಗ್ಯ ನಮ್ಮ ಮಾತು ಮನೋರಂಜನೆ ಉದ್ಯೋಗದ ಅಭಿವೃದ್ಧಿ ಕೈತುಂಬ ಸಂಪಾದನೆ ಆಗಲಿ ಕಲ್ಪನಾ ಜೋಗನೆ ಮತ್ತು ಭವಿಷ್ಯತ್ತುಗಳ ಮತ್ತು ಎಡ್ಡೆ ವಿದ್ಯೆ ಬುದ್ಧಿ ಅನುಗ್ರಹ ಆಗ್ತದೆ ಮಿಥ್ಯೆ ನಂಗೆ ಮಾತು ವಿಷಯ ದೇವರು ಸದಾ ಮನಸ್ಸು ಇಷ್ಟ ಬಹಳ ರಾತ್ರಿ ಅಪ್ಪನ ಸೇರಿ ಎಣ್ಣೆ ಹಿಡಿದ ಕೊರಳು ನಮಗೆ ಆ ದೇವರು ಬೆಳಗಾದ ಕೊರಳಿಂದ ಆ ದೇವರ ನಮ್ಮ ಮಾತೆಲ್ಲ ಒಂದೇ ಮನಸ್ಸು ಪ್ರಾರ್ಥನೆ ಮಾಡ್ತೀವಿ. ಓಂ ಶಾಂತಾಗಾರಂ ಭುಜಗಶಯನಂ ಪದ್ಮನಾಭಂ ಸುರೀಶಂ ವಿಶ್ವಾಧಾರಂ ಗಗನಸದೃಶಂ ಮೇಘವರ್ಣಂ ಶುಭಾಂಗಂ ಲಕ್ಷ್ಮೀಕಾಂತಂ ಕಮಲಾನಯನಂ ಯೋಗಿರ್ಧ್ಯಾನಗಮ್ಯಂ ವಂದೇ ಕೃಷ್ಣವೀರ ಮಹಾವಿಷ್ಣುವಿನ ಪಾದಾರವಿಂದಕ್ಕೆ ಗೋವಿಂದಾನಿ ಗೋವಿಂದ.